ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ 3/10/72 మధువన ఆత్మిక గణతీర్థు ఇత్తినంచిన ఆత్మದ ಚಿಹ್ನೆలు. ಇನಿ ಬಾಪ್ತಾದ 4 ಕಡೆತ ತನ್ನ ಆತ್ಮಿಕ ರಾಯಲ್ ಪರಿವಾರವನ್ನು ತೋಂದುರ್ಲೇರು. ಇಡೀ ಕಲ್ಪೊಡು ನಿಕುಲು ಆತ್ಮರೇ ಮಾತೆರ್ದುಲ ರಾಯಲ್ ಪಂಡ ಗಣತೆತ್ತಿನಕ್ಲಾದು. ಅಂಚನೆ ತೂವೊಂದಿತ್ತಂಡ ಹದ್ದುದ ರಾಜ್ಯಾಧಿಕಾರಿ ರಾಯಲ್ ಪರಿವಾರದ ಗಾಯನೆಲ್ಲ ಮಸ್ತುಂಡು. ಆಂಡ ಆತ್ಮಿಕ ರಾಯಲ್ ಪಂಡ ಆತ್ಮಿಕ ಘನತೆದ ಪರಿವಾರದಕುಲು ಕೇವಲ ನಿಕುಲು ಗಾಯನకు ಯೋಗ್ಯಾದುಲ್ಲರು. ನಿಕುಲು ರಾಯಲ್ ಪರಿವಾರದ ಆತ್ಮರು ಆದಿ ಕಾಲ ಅಂಚನೆ ಅನಾದಿ ಕಾಲೊಡ್ಲ ಬೊಕ್ಕ ವರ್ತಮಾನ ಸಂಗಮೆಗೊಟ್ಲ. ಆದಿ ಕಾಲ ಪಂಡ ದೇವತಾ ಸ್ವರೂಪ, ಅನಾದಿ ಕಾಲ ಪಂಡ ಆತ್ಮಿಕ ಸ್ವರೂಪ ಪರಂಧಾಮಡು ಎತ್ತಿನಂಚಿನ ಸ್ವರೂಪ. ಅಂಚನೆ ವರ್ತಮಾನ ಸಂಗಮ ಎಗೊಟ್ಲ ಮುಲು ಬ್ರಾಹ್ಮಣ ಸ್ವರೂಪ ಡಿತ್ತಂಡಲ ಮೂಜಿ ಕಾಲೋಡಿತ್ತಂಡಲ ಆತ್ಮಿಕ ರಾಯಲ್ ಆದುಲ್ಲರು ಪನ್ಪೇರು. ಆತ್ಮಿಕ ರಾಯಲಿಟಿ ಆದುಲ್ಲರು, ಗಣೆತ್ತಿಡುಲ್ಲರು. ಅನಾದಿ ಕಾಲ ಮಧುರ ಇಲ್ಲಲ್ಲ ನಿಕುಲು ವಿಶೇಷ ಆತ್ಮದ ಆತ್ಮೀಯತೆದ ಬೊಲ್ಪು ಬೊಕ್ಕ ಕಾಂತಿ ಮಾತಾ ಆತ್ಮಲೆರ್ದುಲ ಶ್ರೇಷ್ಠವಾದುಂಡು. ಮಾತಾ ಆತ್ಮಲು ಮೆನ್ಕುನಂಚಿನ ಜ್ಯೋತಿ ಸ್ವರೂಪಾದುಲ್ಲರು. ಆಂಡಲ ತಮ್ಮ ಆತ್ಮಿಕ ಘನತೆದ ಬೊಲ್ಪು ಅಲೌಕಿಕವಾದುಂಡು. ಅಲೌಕಿಕ ಪಂಡ ಕಣ್ಣುಗು ತೋಜುಜಿ. ಎಂಚ ಸಾಕಾರಿ ಪ್ರಪಂಚಡು ಆಕಾಶದ ಮಧ್ಯಡು ನಕ್ಷತ್ರ ಮಾತಲ ಮೆನ್ಕೊಂದುಪ್ಪು ಲೆಕ್ಕನೆ ತೋಜುಂಡು. ಆಂಡ ಕೆಲವು ವಿಶೇಷವಾದ ಮೆನ್ಕುನಂಚಿನ ನಕ್ಷತ್ರಗಳು ಸ್ವತವಾದೇ ತನ್ನ ಕಡೆ ಆಕರ್ಷಣೆ ಕೊರಪುಂಡು. ಪ್ರಕಾಶದಿತ್ತಂಡಲ ಸಹ ಐತ ಪ್ರಕಾಶತೆ ವಿಶೇಷವಾದ ತೋಜೊಂದುಪ್ಪುಂಡು. ಅಂಚನೆ ಅನಾದಿ ಕಾಲ ಪರಂಧಾಮಡ್ಲ ನಿಕುಲು ಆತ್ಮಿಕ ನಕ್ಷತ್ರದಲ ಹೊಳಪು ಪಂಡ ಬೊಲ್ಪು ಆತ್ಮಿಕ ಘನತೆದ ಬೊಲ್ಪು ವಿಶೇಷ ಅನುಭವ ಆಪುಂಡು. ಅವೇ ಪ್ರಕಾರವಾದ ಆದಿಕಾಲ ಸತ್ಯುಗ ಅರ್ಥಾತ್ ಸ್ವರ್ಗೊಡ್ಲ ನಿಕುಲು ಆತ್ಮ ವಿಶ್ವ ಮಹಾರಾಜನ ರಾಯಲ್ ಪರಿವಾರದ ಅಧಿಕಾರಿಯಾದುಲ್ಲರು. ಪ್ರತಿಯೊರಿ ರಾಜ್ಯಗಳ ರಾಯಲ್ ಪರಿವಾರ ಉಪ್ಪುಂಡು. ಅಂಡ ನಿಕುಲ ಆತ್ಮದ ರಾಯಲ್ ಪರಿವಾರದ ರಾಯಲ್ಟಿ ಅಂಚನೆ ದೇವಾತ್ಮರ ರಾಯಲ್ಟಿ ಇಡೀ ಕಲ್ಪೊಡು ಬೇತೇರೆಗ್ಲ ರಾಯಲ್ ಪರಿವಾರದಕ್ಲೆಗೊಪ್ಪರೆ ಸಾಧ್ಯಜ್ಜಿ. ಈತ್ ಶ್ರೇಷ್ಠ ರಾಯಲ್ಟಿನ ಚೈತನ್ಯ ಸ್ವರೂಪಡಾಡ್ ಪ್ರಾಪ್ತಿ ಮಲ್ತೊಂದಾರು. ಒಯ್ದು ನಿಕಲ್ನ ಜಡಚಿತ್ರೊಳಗಲ ಸಹ ಏತ್ ಗಣತಿರ್ದು ಪೂಜೆ ನಡಪುಂಡು. ಇಡೀ ಕಲ್ಪೊಡು ರಾಯಲ್ಟಿದ ವಿಧಿತ ಪ್ರಮಾಣ ಬೇತೆ ಒವ್ವೇ ಧರ್ಮಪಿತ ಧರ್ಮಾತ್ಮ ಅತ್ತಂಡ ಮಹಾತ್ಮರೆಗಲ ಸಹ ಈ ರೀತಿ ಪೂಜೆ ನಡಪುಜಿ. ಐನೆರ್ದವರ ಯೋಚನೆ ಮಲ್ಪುಲೆ ಏಪ ಜಡಚಿತ್ರಗಳ ಸಹ ರಾಯಲ್ಟಿರ್ದು ಪೂಜೆ ಆಪುಂಡು. ಐನೆರ್ದವರ ಚೈತನ್ಯಡು ನನ್ನ ಏತ್ ರಾಯಲ್ ಪರಿವಾರದಕುಲು ಆದಿತ್ತರು. ಈತ್ ರಾಯಲ್ ಆದಿತ್ತರ ಅತ್ತಂಡ ಆ ಒಂದುಲ್ಲರ. ಇತ್ತೆ ಸಂಗಮೆಗೊಟ್ಲ ಸಹ ಆತ್ಮಿಕ ರಾಯಲ್ಟಿ ಪಂಡ ಪರಿಸ್ಥಾ ಸ್ವರೂಪಡುಲ್ಲರು. ಆತ್ಮಿಕ ಬಾಬನ ಆತ್ಮಿಕ ರಾಯಲ್ ಪರಿವಾರದಕುಲಾದುಲ್ಲರು. ಅನಾದಿ ಕಾಲ ಆದಿಕಾಲ ಬೊಕ್ಕ ಸಂಗಮಯುಗಿ ಕಾಲ ಮೂಜಿ ಕಾಲೊಡ್ಲ ನಂಬರ್ 1 ರಾಯಲ್ ಆವೊಂದುಲ್ಲರು. ಐನೆರ್ದವರ ನಿಕುಲು ಮೂಜಿ ಕಾಲೊಡ್ಲ ಆತ್ಮಿಕ ರಾಯಲ್ಟಿದ ಆತ್ಮ ಆದುಲ್ಲರು ಪನ್ಪುನ ಆಶೆ ಉಂಡೆ. ಈ ಆತ್ಮಿಕ ರಾಯಲ್ಟಿದ ತಲಹದಿ ಒವ್ವಾದುಂಡು ಸಂಪೂರ್ಣ ಪವಿತ್ರತೆ. ಸಂಪೂರ್ಣ ಪವಿತ್ರತೆನೆ ಘನತೆಯಾದುಂಡು. ಐನೆರ್ದವರ ನಿಕುಲ್ನೊಟ್ಟಿಗೆ ಕೇನೊಳ್ಳೆ ಆತ್ಮಿಕ ಘನತೆದ ಬೊಲ್ಪು ತಮ್ಮ ರೂಪೊರ್ದು ಮಾತೆರೆಗ್ಲ ಅನುಭವ ಆಪುಂಡೆ. ಆತ್ಮಿಕ ಘನತೆದ ನಶೆಲ ಪ್ರತಿ ಚರಿತ್ರೆರ್ದು ಅನುಭವ ಒಂದುಂಡೆ. ಲೌಕಿಕ ಪ್ರಪಂಚೊಡ್ಲ ಅಲ್ಪಕಾಲದ ರಾಯಲ್ಟಿ ತಿರಿಯೊಂದಿಜ್ಜಿಂಡಲ
ಚಹರೆಡ್ ಪಂಡ ಮೋನೆಡ್ ಬೊಕ್ಕ ಚಲನೆಡ್ ನಿಕಲ್ನ ನಡತೆಡ್ ಅನುಭವ ಒಂದುಂಡು. ಐನದವರ ಆತ್ಮಿಕ ರಾಯಲ್ಟಿ ಗುಪ್ತವಾದುಪ್ಪೆರೆ ಸಾಧ್ಯ ಇಜ್ಜಿ. ಅವು ಸಹ ಸಹಜವಾದ ತೋಜಿದು ಬರ. ಪ್ರತಿಯೊರ್ಲ ಜ್ಞಾನದ ದರ್ಪಣೋಡು ನಿಕಲಿನ ತೂವಲ್ಲೆ. ಜ್ಞಾನದ ದರ್ಪಣ ಪಂಡ ತಿಕ್ಕಿನ ಜ್ಞಾನ ನಿಕುಲು ಜ್ಞಾನ ಪನ್ಪುನ ಕನ್ನಡಿಡು ನಿಕುಲು ತೂಲೆ ಯಾನು ಓಲು ಸರಿಯುಳ್ಳೆ ಎಂಚ ತತ್ತದು ಪೋತೆ ಪನ್ಪುನ ನಿಕುಲು ತೂಲೆ ಎಂಚ ಕನ್ನಡಿಡು ನಮ್ಮ ಮೋನೆನು ಕುಜಲ್ನ ಪೂರ ಸರಿಯಾದ ತೂವೊಂದುಪ್ಪ ಸರಿ ಉಂಡ ಇಜ್ಜವಂದು ಅಂಚನೆ ನಂಗೆ ತಿಕ್ಕಿನ ಜ್ಞಾನದ ಮೂಲಕ ಎನ್ನ ಗುಣ ನಡತೆ ಸರಿ ಉಂಡ ಪಂಡದು ನಿಕುಲು ತೂವಲ್ಲೇ ಪಂತಿರುವಾಗ. ಚಹರೆಡ್ ಚಲನೆಡ್ ಪಂಡ ಮೋನೆಡವಡು ನಿಕುಲು ನಡತೆಡವಡು. ರಾಯಲ್ಟಿ ತೋಜಿದು ಬರ್ಪುಂಡೆ ನಿಕಲ್ಡ ಘನತೆಗೆ ಹೊರ ತೋಜಿದು ಬರ್ಪುಂಡೆ. ಅತ್ತನ್ನು ಸಾಧಾರಣ ಚಹರೆ ಸಾಧಾರಣ ಮೋನೆ ಸಾಧಾರಣ ಚಲನೆ ತೋಜಿದು ಬರ್ಪುಂಡೆ. ಎಂಚ ಸತ್ಯವಜ್ರ ತನ್ನ ಹೊಳಪೊಡ್ದು ಮಾತಲ ಮುಚಿದ್ದಿಯರೆ ಸಾಧ್ಯ ಇಜ್ಜಿ. ಅಂಚನೆ ಆತ್ಮಿಕ ಬೊಲ್ಪುತ್ತಿನಕುಲು ಆತ್ಮಿಕ ಘನತೆತ್ತಿನಕುಲು ಗುಪ್ತವಾದುಪ್ಪರೆ ಸಾಧ್ಯ ಇಜ್ಜಿ. ಕೆಲವು ಜೋಕುಲು ಅಕಲೆನು ಖುಷಿ ಪಡಿಸ್ಯಾರೆಗೋಸ್ಕರ ಆಲೋಚನೆ ಅನ್ಪೇರು ಬೊಕ್ಕ ಈ ರೀತಿ ಪನ್ಪೇರು ಎಂಕುಲು ಗುಪ್ತ ಆತ್ಮಾದುಲ್ಲ ಐನೆರ್ದವರ ಎಂಕುಲೆನು ಏರ್ಲ ಗುರುತಿಸವಜರು ಪಂಡ ನಾಡುಬತ್ತಿಜೇರು ಸಮಯ ಬನ್ನಗ ತಾನಾದೆ ಅರ್ಥವಾದ ಬಿಡ್ಪುಂಡು. ಗುಪ್ತ ಪುರುಷಾರ್ಥ ಎಡ್ಡೆ ಪಾತೆರನೆ ಆದುಂಡು ಆಂಡ ಗುಪ್ತ ಪುರುಷಾರ್ಥದ ಹೊಳಪು ಬೊಕ್ಕ ನಶೆ ಅಂಚನೆ ಆತ್ಮಿಕ ರಾಯಲ್ಟಿದ ಕಾಂತಿಲ ಬೇತೆಕ್ಲೆಗ್ ಅವಶ್ಯವಾದ ಅನುಭವ ಮಲ್ಪುಂಡು. ನಿಕುಲು ಭಲೆ ಏತಾಂಡಲ ಗುಪ್ತವಾದ ದಿಯೋಂಡ್ರೆ ಸಾಧ್ಯ ಆಂಡ ಐತ ಪಾತೆರ ಐತ ಸಂಬಂಧ ಸಂಪರ್ಕ ಆತ್ಮಿಕ ವ್ಯವಹಾರದ ಪ್ರಬಲ ಅಕ್ಲೆನು ಪ್ರತ್ಯಕ್ಷ ಪಡಿಸೋಂಡು. ಒಯ್ನ್ ಸಾಧಾರಣ ಶಬ್ದಡು ಪ್ರಪಂಚದಕ್ಲು ಪಾತೆರ ಅಂಚನೆ ನಡತೆಡ್ದು ಪನ್ಪೆರು ಐನೆರ್ದವರ ನಿಕುಲು ಪ್ರತ್ಯಕ್ಷ ಗುಲಿಸವಜರು ಗುಪ್ತವಾದ ಉಪ್ಪರು. ಇಂದು ನಿರ್ಮಾಣತೆದ ವಿಶೇಷತೆಯಾದುಂಡು ಆಂಡ ಬೇತೆಕುಲು ಅಕಲ್ನ ಚಲನವಲನರ್ದು ಅವಶ್ಯವಾದ ಅನುಭವ ಮಲ್ಪೆರು ಮುಕುಲು ಗುಪ್ತ ಪುರುಷಾರ್ಥಿಯಾದುಲ್ಲೆರು ಎಂದು ಬೇತೆಕುಲು ಪನ್ಪುಲೆ ಕೊಪ್ಪೊಡು. ಒಂಜಿ ವೇಳೆ ಯಾನು ಗುಪ್ತ ಪುರುಷಾರ್ಥಿಯಾದುಲ್ಲೆ ಪಂದು ಸ್ವಯಂ ಪಂಡುಂಡ ಇಂದು ಗುಪ್ತವಾದ ದೀಲೆ ಕಾಂಡೆಯೇ ಅತ್ತುಂಡ ಪ್ರತ್ಯಕ್ಷ ಮಲ್ತಿಲೆ ಕಾಂಡೆಯೇ ಗುಪ್ತ ಪಂದು ಪಣೊಂದುಲ್ಲೆರು ಅಂಡ ಯಾನು ಗುಪ್ತ ಪುರುಷಾರ್ಥಿಯಾದುಲ್ಲೆನೆ ಪಂದು ನಿಕಲ್ನ ಬಾಯಿಡೆ ಪಣೊಂದುಲ್ಲರೆಂದಿತ್ತಂಡ ಇಂದು ಗುಪ್ತ ಆಂಡೆ. ಮಸ್ತ್ ಜನಕುಲು ಪತ್ರೊಡ್ಲ ಸಹ ಬರೆಪೆರು ಯಾನು ಗುಪ್ತ ಪುರುಷಾರ್ಥಿನು ನಿಮಿತ್ತಾಪುನಂಚಿನ ದಾದಿನು ತೆರಿಯೊಂದಿಸಿ ಕುಡ ಇಂದೆನ್ ಸಹ ಬರೆಪೆರು ಬೋಡುಂದಿತ್ತಂಡ ದುಂಬು ತೂಲೆ ಯಾನು ಎಂಚಿನ ಮಲ್ಪುವೆ ಎಂಚಿನ ಅಪ್ಪೆ ಪಂಡ ಇಂದು ಗುಪ್ತ ಇತ್ತಿಲೆ ಕಾಂಡೆ ಅತ್ತುಂಡ ಪ್ರತ್ಯಕ್ಷ ಮಲ್ತಿಲೆ ಕಾಂಡೆ. ಗುಪ್ತ ಪುರುಷಾರ್ಥಿಲು ಅಕ್ಲಿನಕುಲು ಗುಪ್ತವಾದ ದೀಪೆರು ಮಸ್ತ್ ಎಡ್ಡೆ ಆದುಂಡು ಅಂಡ ವರ್ಣನೆ ಮಲ್ಪೆರೆ ಪೋಚಿ ನಿಕುಲು. ಬೇತೆಕುಲು ಅಕ್ಲೆನು ಗುಪ್ತ ಪುರುಷಾರ್ಥಿಲೆಂದು ಪನ್ಪುಲೆ ಕೊಪ್ಪೊಡು. ಏರು ನಿಕಲೆ ಪನ್ಪರೋ ಅಕಲೆಗ್ ದಾದ ಪನ್ಪೆರು ದಾದಂದು ಪನೊಲಿ ಯಾನೇ ಮಾತೆಲ್ಲ ತಿರಿನ ಎಂದು ಅಕಲೆನು ಅರ್ಥ ಆಲ್ಪೊಲಿ. ಐನೆರ್ದವರ ನಿಕ್ಲೆನು ಮಾತಾ ತಿರಿನಕುಲೊಂದು ತಿರಿಯುನೊಚ್ಚಿ ಮಸ್ತ್ ಸಹಜತೆ ಐನೆರ್ದವರ ದಾದಕೇನುವರು ಆತ್ಮಿಕ ರಾಯಲ್ಟಿ ರಾಯಲ್ ಆತ್ಮ ಸದಾ ಒಂಜನೆದಾದು ಸಂಪನ್ನಾದುಪ್ಪೆರು ಬೊಕ್ಕ ಸಂಪನ್ನತೆದ ಚಿನ್ನದಾದ ಅನ್ನದು ಪಂಡಂಡ ಅಕುಲು ಸದಾ ತೃಪ್ತ ಆತ್ಮ ಆದುಪ್ಪೆರು. ತೃಪ್ತ ಆತ್ಮ ಪ್ರತಿ ಪರಿಸ್ಥಿತಿಡ್ಲ ಪ್ರತಿ ಆತ್ಮನ ಸಂಬಂಧ ಸಂಪರ್ಕೋಡು ಬತ್ತಂಡಲ ಮಾತಾ ತಿರಿಯೊಂದಿತ್ತಂಡಲ ಸಂತುಷ್ಟವಾದುಪ್ಪೆರು. ಭಲೆ ಏರು ಏತಾಂಡಲ ಅಸಂತುಷ್ಟ ಮಲ್ಪುನಂಚಿನ ಪರಿಸ್ಥಿತಿನು ಅಕಲ್ನ ಎದುರುಡು ಕನಾವಡು ಆಂಡ ಸಂಪನ್ನ ತೃಪ್ತ ಆತ್ಮೆರು ಅಸಂತುಷ್ಟ ಮಲ್ಪುನಕ್ಲೆನ್ಲ ಸಹ ಸಂತುಷ್ಟತೆದ ಗುಣನು ಸಹಯೋಗದ ರೂಪಡು ಕೊರ್ಪೆರು.
ಇಂಚಿನ ಆತ್ಮನ ಪ್ರತಿ ದಯಾ ಹೃದಯದ ಶುಭ ಭಾವನೆ ಶುಭ ಕಾಮನೆದ ಮೂಲಕ ಅಕ್ಲಿನ ಪರಿವರ್ತನೆ ಮಲ್ಪುನ ಪ್ರಯತ್ನ ಮಲ್ಪೆರು. ಆತ್ಮಿಕ ರಾಯಲ್ ಆತ್ಮ ಇಂದೇ ಶ್ರೇಷ್ಠ ಕರ್ಮವಾದುಂಡು. ಎಂಚ ಸ್ಥೂಲ ರಾಯಲ್ ಆತ್ಮ ಏಪಲ ಎಲ್ಯೆಲ್ಯ ಪಾತೆರಡು ಎಲ್ಯ ವಸ್ತುನು ತಮ್ಮ ಬುದ್ಧಿ ಅಂಚನೆ ಸಮಯನು ಉಪಯೋಗ ಮಲ್ಪುಜೆರು. ಪಂಡ ಎಲ್ಯೆಲ್ಯ ವಸ್ತುಡು ಎಲ್ಯೆಲ್ಯ ಪಾತೆರಡು ಬುದ್ಧಿನ ಉಪಯೋಗ ಮಲ್ಪುಜೆರು ರಾಯಲ್ ಆತ್ಮ. ತೂದುಲ ತೂವಂದಿಲೆಕ ಕೇಂಡಲ ಕೇನಂದಿಲೆಕ ಉಪ್ಪುವೆರು. ಅಂಚನೆ ಆತ್ಮಿಕ ರಾಯಲ್ ಆತ್ಮ ಒವ್ವೇ ಆತ್ಮನ ಚಿಹ್ನೆ ಪಂಡ ಎಲ್ಯೆಲ್ಯ ಪಾತೆರೊಡ್ಲ ಓವುಲ ರಾಯಲ್ ಅತ್ತ ಐಟ್ ತನ್ನ ಬುದ್ಧಿ ಅಂಚನೆ ಸಮಯನು ಉಪಯೋಗ ಮಲ್ಪುಜೆರು. ಪ್ರಪಂಚದಕುಲು ಪನ್ಪೆರು ರಾಯಲ್ಟಿ ಪಂಡ ಒವ್ವೇ ಎಲ್ಯ ಪಾತೆರಡು ದೃಷ್ಟಿ ಪೋಪುಜಿ ಪಂದ್. ಆತ್ಮಿಕ ರಾಯಲ್ ಆತ್ಮದ ಬಾಯರ್ದು ಏಪಲ ವ್ಯರ್ಥ ಅಂಚನೆ ಸಾಧಾರಣ ಪಾತ್ರ ಬರ್ಪುಜಿ. ಪ್ರತಿ ಪಾತೆರ ಯುಕ್ತಿಯುಕ್ತ ಆದುಪ್ಪುಂಡು. ಯುಕ್ತಿಯುಕ್ತ ಪನ್ಪುನೆತ ಅರ್ಥದಾದಾದುಂಡು ಪಂಡ ವ್ಯಕ್ತ ಭಾವರ್ದು ದೂರ ಅವ್ಯಕ್ತ ಭಾವ ಅವ್ಯಕ್ತ ಭಾವನೆ ಇಂದೆಕ್ ರಾಯಲ್ಟಿ ಪಂದ್ ಪನ್ಪೆರು. ಈ ಸಮಯದ ರಾಯಲ್ಟಿ ಭವಿಷ್ಯದ ರಾಯಲ್ ಪರಿವಾರಡು ಬರ್ರೆ ಅಧಿಕಾರಿಯಾದ ಮಲ್ಪುಂಡು. ಐನೆರ್ದವರ ಪರಿಶೀಲನೆ ಮಲ್ತೊಲ್ಲೆ ವೃತ್ತಿಲ ರಾಯಲ್ ಆದುಂಡೆ. ವೃತ್ತಿ ರಾಯಲ್ ಅರ್ಥಾತ್ ಸದಾ ಶುಭ ಭಾವನೆ ಶುಭ ಕಾಮನೆದ ವೃತ್ತಿರ್ದು ಪ್ರತಿಯೊಂಜಿ ಆತ್ಮನ ಜೊತೆಗ್ ವ್ಯವಹಾರಡು ಬರ್ಪುನಿ. ರಾಯಲ್ಟಿ ಪಂಡ ಸದಾ ಪರಿಸ್ಥ ರೂಪೊಡ್ದು ಬೇತೆಕ್ಲ್ನ ಪರಿಸ್ಥ ರೂಪವನ್ನು ತೂಪುನಿ. ಏಪಲ ಬ್ಯುಸಿ ಆದಿತ್ತಂಡ ನಿಕಲ್ನ ಪುರುಷಾರ್ಥಲ ಸಹಜವಾದುಪ್ಪುಂಡು. ಪರಿಶ್ರಮ ಮಲ್ಪುನ ಅಗತ್ಯ ಹೆಚ್ಚಿ. ಕುಡ ಮಾಯೆ ಬರ್ಪುನು ಅಂಚನೆ ಐನ್ ಗಿಡಪುನಿ ಇಂದು ಪರಿಶ್ರಮದ ಪಾತೆರಾದುಂಡು. ಯುದ್ಧ ನಡತೊಂದುಪ್ಪುಂಡು. ಬ್ಯುಸಿ ಆದಿತ್ತಿನಕುಲೆಗ್ ಯುದ್ಧರ್ದು ಬಚಾವಪೆರು. ಪಂಡ ಬ್ಯುಸಿ ಪಂಡ ಬಾಬನ ವಿಷಯಡು ಬಾಬನ ಸೇವೆದ ವಿಷಯಡು ಬಾಬನ ನೆನಪು ಮಲ್ಪುನ ವಿಷಯಡು ಇಂದೆಟ್ಟು ಬ್ಯುಸಿ ಆದಿತ್ತಂಡ ಅಕಲೆಗ್ ಯುದ್ಧರ್ದು ದೂರ ಆಪೆರು. ಬ್ಯುಸಿ ಆದುಪ್ಪುನಿ ಪಂಡ ಮಾಯೆಗ್ ಬರ್ರೆ ಸಾಹಸ ಉಪ್ಪುಜಿ. ಅಂಚನೆ ಏತೋ ನಿಕ್ಲೆನ್ ಬ್ಯುಸಿ ಆದ್ ದಿಲೆ ಆತೆ ಏತ್ ಬ್ಯುಸಿ ಆದ್ ದೀಪರ ಆತೆ ನಿಕ್ಲ್ನ ಪ್ರವೃತ್ತಿರ್ದು ಪರಿವರ್ತನೆ ಆದ್ ಪೋಪುಂಡು. ಒವ್ವೇ ಬ್ರಾಹ್ಮಣ ಆತ್ಮ ಇಂದೆನ್ ಯೋಚನೆ ಮಲ್ಪುಜೆರು. ಎಂಚಿನ ಮಲ್ಪುನಿ ವಾಯುಮಂಡಲ ಮಸ್ತ್ ಹಾಳಾತುಂಡು ಹಾಲಾಯಿನಾದುಂಡು. ಐನೆರ್ದವರ ಪರಿವರ್ತನೆ ಮಲ್ಪಡಾಪುನತ್ತೆ ಹಾಲಾಯ್ಜಿಂಡ ದಾದ ಮಲ್ಪರು ಎಡ್ಡೆನ್ ಪರಿವರ್ತನೆ ಮಲ್ಪರ ಅಂಚಾಂದ್ ವಿಶ್ವ ಪರಿವರ್ತಕನ ಕೆಲಸವಾದುಂಡು. ಹಾಲುನ್ ಎಡ್ಡೆಡ್ ಬದಲಾವಣೆ ಮಲ್ಪುನಿ ಪಂಡ ಮಲ್ಪೊನಿ ಅಯುದ್ಧ ಮಿತ್ ಹಾಲಂತೂ ಇತ್ತದೇ ಉಪ್ಪುಂಡತ್ತೆ. ಆ ಹಾಳನ್ನು ಎಡ್ಡೆದ ರೂಪುಡು ಮಲ್ಪುನಕುಲು ನಿಕುಲಾದುಲ್ಲರು. ವಿಶ್ವ ಪರಿವರ್ತನೀಯ ಕಾರ್ಯ ಮಲ್ತೊಂದುಲ್ಲರತ್ತೆ. ಐನೆರ್ದವರ ನಿಕಲ್ನ ಗಾಯನ ಇನಿ ಮುಟ್ಟಲ ಉಂಡು. ಶಕ್ತಿಯರ್ನ ಗಾಯನಡು ನಿಕಲ್ನ ಮಹಿಮೆ ಏತು ಮಲ್ಪೆರು. ಅಂಚಾಂದ ನಿಕಲ್ನ ಮಹಿಮೆ ಕೇನೊಂದು ಖುಷಿ ಆಪುಂಡತ್ತೆ. ಎಡ್ಡೆ ವಿಷಯ ವರದಾನ ಸೇವೆದ ಪ್ರತ್ಯಕ್ಷ ಫಲನು ತಿನ್ನೊಂದು ಯವರ್ ಹೆಲ್ದಿ ವೆಲ್ದಿ ಬೊಕ್ಕ ಹ್ಯಾಪಿ ಆಪುನಂಚಿನ ಸದಾ ಸಂತೋಷ ಭವ. ಎಂಚ ಸಾಕಾರ ಪ್ರಪಂಚಡು ಪನ್ಪೆರು ತಾಜಾ ಫಲನು ತಿನ್ನಗ ಆರೋಗ್ಯವಾದುಪ್ಪೆರು. ಆರೋಗ್ಯವಾದುಪ್ಪುನ ಸಾಧನದ ಫಲ ತೆರಿಪವನಿ ಬೊಕ್ಕ ನಿಕುಲು ಜೋಕುಲಂತೂ ಪ್ರತಿ ಸೆಕೆಂಡ್ ಪ್ರತ್ಯಕ್ಷ ಫಲ ತಿನ್ಪುನಂಚಿನಕುಲಾದುಲ್ಲರು. ಐನೆರ್ದವರ ಒಂಜಿ ವೇಳೆ ಎರಾಂಡಲ ನಿಕಲ್ನ ಯೋಗಕ್ಷೇಮ ಎಂಚೊಂಡು ಪಂದ್ ಕೇಂಡೆರಡಪನ್ಲೆ ಹಾಲ್ ಖುಷ್ ಪಂಡ ಸಂತೋಷ ಆದುಲ್ಲೆ. ಅಂಚನೆ ಚಾಲ್ ಪರಿಸ್ಥೆಲ ನಡೆ ಬೊಕ್ಕ ಆರೋಗ್ಯವಂತೆರ್ಲ ಆದುಲ್ಲೆ ಐಶ್ವರ್ಯವಂತೆರ್ಲ ಆದುಲ್ಲೆ. ಅಂಚನೆ ಹ್ಯಾಪಿ ಖುಷಿಲ ಆದುಲ್ಲೆ. ಬ್ರಾಹ್ಮಣರು ಏಪಲ ಉದಾಸೆರು ಆಪುಜೆರು ಉದೇಸರೆಯರೆ ಸಾಧ್ಯೆಚ್ಚಿ. ಸ್ಲೋಗನ್ ಪವಿತ್ರ ಆತ್ಮನೆ ಸ್ವಚ್ಛತೆ ಸತ್ಯತೆದ ದರ್ಪಣವಾದುಲ್ಲೆರು. ಪವಿತ್ರತ ಆತ್ಮನೆ ಸ್ವಚ್ಛತೆ ಸತ್ಯತೆದ ದರ್ಪಣ ಆದುಲ್ಲೆರು. ಅಚ್ಚ ಓಂ